హలో హాయ్ నమస్తే నిఖిల్ తూందరులో ಪ್ರತಿ ಯೂಟ್ಯೂಬ್ ಚಾನಲ್ ಸೊಲ್ಮೇಲು ದಾದ ಪನ್ನಗ ಇನ್ನಿತ ಎಡ್ಡೆ ಕಂಟೆಂಟ್ ಕನೆಯಿದೆ ದಾದ ಪನ್ನಗ ಟ್ರಾಫಿಕ್ ಫೈನ್ ಕಟ್ಟೋರ್ಗೆ ಬಂಪರ್ ಆಫರ್ ಒಂದು ಸಿಕ್ಕಿದೆ. ಟ್ರಾಫಿಕ್ ಪನ್ನ ಕೇಂದುಪ್ಪರು ಹೆಲ್ಮೆಟ್ ಇಜ್ಜಂದೆ ಮಿರರ್ ಟ್ರಿಬಲ್ ರೈಡ್ ಕೆಲವು ಇನ್ಶೂರೆನ್ಸ್ ಕೆಲವು ತುದುಪ್ಪರು ಲೈಸೆನ್ಸ್ ಉಪ್ಪುಜಿ ಪೂರ ತಪ್ಪ ಒಂದು ಪೂರ ಪೋಂದುಪ್ಪ ಅಂಡ ಇತ್ತೆ ಕೆಮರಾ ಉಂಡು ಕೆಮರಾ ಡೇ ನಿಖಿಲ್ ಹೆಲ್ಮೆಟ್ ಬಾರ್ಜಿನ ಅತ್ತೆ ದಲ ಸೀಟ್ ಬೆಲ್ಟ್ ಆಲ್ಮೋಸ್ಟ್ ಪೂರ ಒಂಜಿ ಫೈನ್ ಬರ್ಪು ನಿಲ್ಲಡೆ ಕೆಲವು ಬರ್ಪುಜಿ ಅಂಡ ಅಂಚಾದು ಪುನಃ ನಿಖಿಲ ತೂದು ಬರಿ ಫೈನ್ ಅಂಚೆ 100 ರೂಪಾಯಿ 50 ರೂಪಾಯಿ ಇಜ್ಜಿ 500 ರೂಪಾಯಿ ಮಿತ್ತೆ ಸ್ಟಾರ್ಟಿಂಗ್ ಆಪನ್ ಪನ್ನಾಗ ನಮ್ಮ ಗವರ್ಮೆಂಟ್ ಅಂಚೊಂಡು ಅಂಚೆ ಪುನಗ ನೆತ್ತ ಬಗ್ಗೆ ಒಂಜಿ ಎಲ್ಲ ಕಂಟೆಂಟ್ ಪತಂದ್ ಬೈದೆ ಯೂಸ್ ಆಪುನ ಏನಿದೆ ಅಂಚನೆ ವಿಡಿಯೋನ ಸ್ಕಿಪ್ ಅನ್ಪಂದ್ ತೂಲೆ ದೇಪ ನಮಕ್ ಯೂಸ್ ಆಪುನ ವಿಡಿಯೋ ಅಂಚಿಂಚಿಂದ ವಿಡಿಯೋ ಅಂಚದು ಪುನಗ ದಾದ ಪನ್ನಗ ಇತ್ತೆ ಆಫರ್ ಬೈದನು ಆಫರ್ ಪನ್ನಗ ಫ್ಲಿಪ್ಕಾರ್ಟ್ ದತ್ ಅಮೆಝಾನ್ ಹತ್ ಮೀಶೋ ಅಂಚ ಅಕ್ಲತ್ ಗವರ್ಮೆಂಟ್ ಲೆಕ್ಕಡ್ ಆಫರ್ ಫಸ್ಟ್ ಟೈಮ್ ಕೇಂದುಪ್ಪರು ಆಫರ್ ಪನ್ನಗ ಅಡ್ಡ ಆಫರ್ ಕೊಡ್ತೆ 50-50 ಸ್ಕೀಮ್ ಒಂದೇನು 50 ಆಫರ್ಸ್ 50% ಪನ್ನಗ ಐತೆ ನಿಖಿಲ್ ಆಲ್ಮೋಸ್ಟ್ ಕೆಲವರು ಕೇಂದುಪ್ಪನ ಫೈನ್ ಪನ್ನಗ 1,000 2,000 ಅಂಡ ನಿಖಿಲು 50,000 60,000 ಫೈನ್ ಕೇಂದು ಉಪ್ಪರ ಗೊತ್ತಿಗೆ ಆಲ್ಮೋಸ್ಟ್ ಕೆಲವರು ಕೇಂದುಪ್ಪಿರ ಅಂಡ ಕೇಂದು ಉಪ್ಪ ಬೆಂಗಳೂರಿನಲ್ಲಿ 2 ಕೋಟಿಗೂ ಹೆಚ್ಚು ಕೇಸ್ ಬಾಕಿ ಉಳ್ಕೊಂಡಿದೆ. ಆತು ಫೈನ್ ಉಂಡು ಆಲ್ಮೋಸ್ಟ್ ತೂಯಿನ ಲೆಕ್ಕಡ್ ಅಂಚದುಪ್ಪುನಗಿತ್ತ ಗವರ್ಮೆಂಟ್ ಐತ ಬಗ್ಗೆ ಎಲ್ಲಿ ಒಂಜಿ ಆಫರ್ ಅಂತ ಬಂದು ಕೊಡ್ತೀರ ಅವಳು 50% ರಿಯಾಯಿತಿ ನೀಡಿ ಆದೇಶವನ್ನ ನೀಡಲಾಗಿದೆ. ಅಡ್ಡ ಒಂಜಿ ಮುಂದೆ ಪನೋಲಿ ಪನ್ನಾಗ ಗವರ್ಮೆಂಟ್ ಒಂಜಿ 50% ಆಫರ್ ಪನ್ನಾಗ ಇಂತ ನಿಖಲು ಒಂಜಿ 10,000 ಮುಟ್ಟ ಮಿನಿ ಫೈನ್ ಮಿನಿ ಪೆಂಡಿಂಗ್ ಐಟ 5,000 ಕಟ್ಟುಲಗ ಮಂತಿದ್ದೀರಿ ಅಂಚದ ಪುನಗ ಐತ ಒಂಜಿ ನಮ್ಮನ್ನು ಸದುಪಯೋಗ ಮನ್ಪೊಡು ಐತ ಬಗ್ಗೆ ಪನೊಂದುಲ್ಲ ಐತ ಒಂಜಿ ನಮಗ ಒಂಜಿ ಯೂಸ್ ಆಪಲಕ ಉಂಡು ದೇವನ ಏರನ್ನೆಲ್ಲ ಪೆಂಡಿಂಗ್ ಇತ್ತನ ಐನಾತ್ ಬೇಕು ಬೋದು ಕಟ್ಟಲೆ ಒಂಜಿ 11 ತಾರೀಕು ಮುಟ್ಟ ಉಂಡಿಗೆ ಅಂಚದು ಪುನಗ ಐನೊಂಜಿ ನಮ್ಮ ಯೂಸ್ ಮಾಡ್ಬಿಡಿ ಏರನ್ನ ಪೆಂಡಿಂಗ್ ಇತ್ತನ ಐತೆ ಒಂಜಿ 1,000 ಐತೆ ನಿಕ್ಲ 500 ಕಟ್ಟದು ಬೋಬ್ಲಕ್ ಹಾಪುಂಡು ಐಕೆ ಓಲ್ ಹಾಪುಂಡು ಪೊಲೀಸ್ ಸ್ಟೇಷನ್ ಗೊಂಡಲ್ ಹಾಪುಂಡು ನಿಕ್ಲ ಕಟ್ಟರೆ ಇಜಿನೈತೆ ಟ್ರಾಫಿಕ್ ಪೊಲೀಸ್ ತಗಲು ಒಂದು ಫೈನ್ ಪಾಡೊಂದು ಉಪ್ಪಿರುತ್ತೆ ಅಲ್ಪ ಬುದ್ ಕಟ್ಟಣಲ್ಲ ಹಾಪುಂಡು ಇಂಚ ಪಂಡ್ ಹಾಕಲ ಅಕ್ಲು ನಿಕ್ಲ ಪ್ರಾಬ್ಲಮ್ ಸಾಲ್ವ್ ಮಂತು ಕೊರ್ಪೇರು ಅವು ಒಂಜಿ ಎಡ್ಡ ಒಂಜಿ ಮೆಸೇಜ್ ಇಲ್ಲ ಅಂದ್ ಪನ್ಪೇದ ಪನ್ನಗ ಗವರ್ಮೆಂಟ್ ಒಂಜಿ ಇಂಚಿಂದ ಒಂಜಿ 50% ಪನ್ನ ಪೂರೆಗ್ಲು ಖುಷಿ ಆದುಪು ದಯಪನ ಕೆಲವರು ನನ್ನ ಗೊತ್ತಪ್ಪಿಜಿ ದಯಪ ನ್ಯೂಸ್ ಪೂರ ತೂದಿಪ್ಜಿ ಆಲ್ಮೋಸ್ಟ್ ಇತ್ತೆ ನ್ಯೂಸ್ ಬರೋನುಂಡು ಅಂಚನೆ ಎಂದು ಎದುರು ಪೋಡು ಡೇಟ್ ನ್ಯೂಸ್ ತಕಲ್ ಪೂರ ಅಂಚ ಪನೊಂದುಲ್ಲೇರು ಪಬ್ಲಿಕ್ ಅಂಚ ಪನೊಂದುಲ್ಲೇರು ಬಂದು ಇತ್ತ ಪನೊಂದುಲ್ಲೇರಿಗೆ ಅಂಚ ದುಪ್ಪುನಾಗಿತ್ತೆ ಏರ್ ಪುರ ನಲ್ಲ ಬಾಕಿ ಉಂಡು ನಿಕ್ಲ ಪೋಡಿಚ್ಚಿ ದಯಪನ ಪೊಲೀಸ್ ತಕಲ್ ನಮ್ಮಂದ ಅಲ್ಲ ಮನ್ಪಿಜಿ ನಮ್ಮ ಇಂಚ ಟ್ರೀಟ್ಮೆಂಟ್ ತಾಕುಲ ನಮ್ಮನ್ ಟ್ರೀಟ್ಮೆಂಟ್ ಪುನ ಇಟ್ಟುಪ್ಪುನು ಐಕಾದು ನಮ್ಮ ಮತ್ತೆ ಹೆಲ್ಮೆಟ್ ಪಾಡ್ನ ಅತ್ತನ ಇನ್ಶೂರೆನ್ಸ್ ಲೈಸೆನ್ಸ್ ಪೂರ ಇತ್ತದ ಒಂಜಿ ಡ್ರೈವಿಂಗ್ ಮನ್ಪುನ ನಮಕ್ಲ ಸೇಫ್ ಅತ್ತೆ ಅಕ್ಲು ಉಂತಾಡ್ ದಾದ ಮಂತ್ರನಲ್ಲ ನಮಕೊಂಜಿ ಸೇಫ್ ದಯಪನ್ನಾಗ ಇಜಿನ ಪೋಡಿದು ಪೂರ ಪೋಪುಲಕ್ಕ ಸೀನು ಪುಣು ದಯಪನ ಬಿರ ಹಾಕ್ಲಿ ಪೊಲೀಸ್ ತಕ್ಲ ಯೂಟರ್ನ್ ಹಾಕದ್ ಮೆಲ್ಲ ತಪ್ಪದ್ ಬರ್ಪುನು ಅಪ್ಪ ಪೂರ ಅಪುರ ನಮಕ್ ಅಂಚಿಂದಂದು ಇಜ್ಜಿನ ಒಂಜಿ ಹೆಲ್ಮೆಟ್ ಪಾಡ್ನ ಮಿರರ್ ಪಾಡ್ನ ಅವು ಪೂರ ಎಡ್ಡತೆ ಅಂಚದು ಪೂರ ಒಂದು ಒಂಜಿ ಆಫರ್ ಒಂದು ಕಣಿದೀರಿ ನೇನೊಂಜಿ ಯೂಸ್ ಮನ್ಪುಲಿ ದೇವನಗ 50% ನಮಕ್ ಮಲ್ಲನೆ ಈತ್ ಮಲ್ಲ ಒಂಜಿ ಆಫರ್ ಕೊಡ್ತೀರಿ ಗವರ್ಮೆಂಟ್ ಅಂಚಾದು ಪುನಗ ಇನಿ ತಂದುವೆ ಕಂಟೆಂಟ್ 50% ಅಂತ ಪನೋಲಿ 50 ಇಲ್ಲ ಪನೋಲಿ ದೇವನಗ ದುಮ್ಮುದ ಫೈನ್ ಬರ ತೆಜ್ಜಿ ನಮಕ್ ಬೇಜಾರಾಪ ಕಟ್ಟರೆ ದೇವನಗ 2,000 ಕಟ್ಟೋಡು ಮಾರೆ 5 ಮೆಲ್ಲ ಪೊಯ್ ಎಂಚ ಅವು ಐಕ್ ಇನಿಯೇ ಇನಿಯಬಹುದು ರಪ್ಪಬಹುದು ಪೊಲೀಸ್ ಸ್ಟೇಷನ್ ಪೋಂಡಲ ಹಾಕೊಂಡು ಇದನ್ನ ಟ್ರಾಫಿಕ್ ಪೊಲೀಸ್ ತಗಲು ಒಂದೊಂದು ಅಡೆಬಹುದು ಕಟ್ಟನಲ್ಲ ಅವು ನೇನೊಂಜಿ ಕ್ಲಿಯರ್ ಮಂತ್ ಬಿಡ್ಲಿ ಅಪ್ಪ ನಮ್ಮ ಟೆನ್ಷನ್ ಲ ಪೋಪುಡು ಒಂಜಿ ಗವರ್ಮೆಂಟ್ ಒಂಜಿ ಎಡ್ಡ ಆಫರ್ ಒಂದು ಕೊಡ್ತೇವೆ ನಮ್ಮನ್ನ ಇನ್ನು ಯೂಸ್ ಮಾಡ್ಬೋದು ಗೊತ್ತಂದತೆ ಓಕೆ ಇಂದು ಲಾಸ್ಟ್ ಡೇಟ್ ಪನ್ನಾಗ 11 ತಾರೀಕು ಮುಟ್ಟ ಉಂಟಿಗೆ ಬೊಕ್ಕ ಎದುರ್ಕೊಂಡು ಪೇರ ಗೊತ್ತಿಜ್ಜಿ ಎಂಕ ಆಲ್ಮೋಸ್ಟ್ ಒಂಜಿ 11 ಮುಟ್ಟ ಅಂದ ಒಂಜಿ ಕನ್ಫರ್ಮ್ ಉಂಡು ದಯಪನ್ನಾಗ ಹೆಚ್ಚ ಕೊರೆ ಇರು ದಯಪನ ಗವರ್ಮೆಂಟ್ ಒಂತೆ ತೂಡ ಹಾಪುಂಡು ಅಂಚದು ಬೊಕ್ಕೊಂಜಿ ಮೇನ್ ವಿಷಯ ಪನ್ನ ಅದಾದ ಪಣ್ಣಗ ಅವು ದುಮ್ಮುದ ಫೈನ್ ಇತ್ತದ ಪಣ್ಣಗ ಈ ರೀತಿ ಇನಿ 10 ಪಂಡಿರೇನೆ ಇನಿದ ಫೈನ್ ಹಾಕಲು 50% ಇರೋ ಕೊಟ್ಬಿಜಿ ದುಮ್ಮುದ ಫೈನ್ ಇತ್ತೆ ಆಲ್ಮೋಸ್ಟ್ 2022 ಆಯ್ತಾ ಓಲ್ಡ್ ಕೇಸ್ ಪುರಪ್ಪನತೆ ಐಟ್ ಇರಿಗೆ 50% ಕೊರ್ಪುಣ ಇತ್ತದ ಈತ ಎಲ್ಲವೇನು ಇರ 10 ಮಿನಿಟ್ ಇಜ್ಜಿಂದ ಬಂದು ಅಂಚದು ಪುನಃ ಇರಿಗೆ ಅಲ್ಪಬಹುದು ಇರ 50% ಉಂಡು ಬಂದು ಪನೊಚ್ಚಿನ ದಯಪನ್ನಾಗ ಅವು ದುಮ್ಮುದ ಓಲ್ಡ್ ಕೇಸ್ ಹಾಕಲು ಕೊರ್ಪುಣು ಅಂಚದು ಪುನಗ ಐನ್ ಯೂಸ್ ಮನ್ಪುಲಿ ಕಟ್ಟನ್ನು ಲೈನ್ ಆಗ್ಬೋದು ಕಟ್ಟಲೆ ಬೊಕ್ಕ ಹೆಲ್ಮೆಟ್ ಬೊಕ್ಕ ಸೇಫ್ಟಿ ಮೇನ್ ಇತ್ತೆ ನಮಕ್ ಹೆಲ್ಮೆಟ್ ಪಾಡೋಡು ಮಿರರ್ ಪೂರ ಬೋಡೆ ಆಲ್ಮೋಸ್ಟ್ ನಮಕ್ ಡಾಕ್ಯುಮೆಂಟ್ ಪೂರ ಕ್ಲೀನ್ ದಿನ ನಮಕ್ಲ ಪೋಡಿಗೆ ಹೋಗಿ ಪೊಲೀಸ್ ತಕ್ಲು ಉಂತ ಹೊಡೆದಲ್ಲ ಮನ್ಪಡ ಓಕೆ
ಈ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಇಂಚಿಂದ ವಿಡಿಯೋ ಬೋಡನ್ನ ಕಮೆಂಟ್ ಮಾಡ್ಪ್ಲೆ ನನ್ನ सपोर्ट ಮಾಡ್ಪ್ಲೆ ನಮಕ್ ओके नेक्स्ट वीडियो। अगर तुम लोग नए हो तो सब्सक्राइब करो, वो जो लाल वाला बटन है उस पर फूट फेंक के मारो या फिर मोमबत्ती, मुझे नहीं पता, बस क्लिक हो जाना।